ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಹೊಸಕೊರಲದ ವಿಶೇಷ ಪಾತ್ರಕತೆ. ಈ ಪಾತ್ರಕತೆ ಇನಿ ನಮ್ಮೊಟ್ಟಿಗೆ ಉಳ್ಳೇರು ವಿದ್ವಾನ್ ಶ್ರವಣ್ ಉಳ್ಳಾಲ್ ಬೊಕ ಅರ್ನೊಟ್ಟಿಗೆ ಒಡನಾಡಿ ಆದ ಏಪಲ ಒಟ್ಟಿಗೆ ಉಪನಂಚಿನ ಶ್ರೀಯುತ ಕಿರಣ್ ಉಳ್ಳಾಲ್ ಮೊಕಲು 2 ಜನ ಜವನೇರು ಉಳ್ಳಾಲೋಡು ಮಂತ್ರ ನಾಟ್ಯ ಕಲಾ ಗುರುಕುಲ ಪನ್ಪನೊಂಜಿ ಸಂಸ್ಥೆಯನ್ನು ಪುಟ್ಟು ಮಾಡಿದು ಐನ ರಿಜಿಸ್ಟರ್ಡ್ ಸಂಸ್ಥೆ ಆದ ಮತ್ತು ಕರಿ 5 ವರ್ಷದಿಂಚಿ ನಡಪ ಹೊಂದುಳ್ಳೇರು. ಇತ್ತೆ ಶ್ರವಣ್ ಉಳ್ಳಾಲ್ಗೆ ರಾಜ್ಯೋತ್ಸವ ಪ್ರಶಸ್ತಿಲ ಭರತನಾಟ್ಯದ ಕ್ಷೇತ್ರದ ಸಾಧನೆಗೆ ಬಡದು ಬೈದನು ಐಕ್ ಬಡದು ಅರೆಗೆ ಸುರುಕಾದ ಮಾತಾ ವೀಕ್ಷಕ ಬಂಧುಗಳ ಪರವಾದ ಅಭಿನಂದನೆಗಳು ಶ್ರವಣ್ ಉಳ್ಳಾಲ್ಗೆ. ಒಟ್ಟಿಗೆ ಕಿರಣ್ ಉಳ್ಳಾಲ್ಗೆಲ್ಲ ನಮಸ್ಕಾರ ಮಂದೊಂದು 2 ಜನಲ ಈ ಕಾರ್ಯಕ್ರಮಗೂ ಹೊಸಕೊರಲದ ವಿಶೇಷ ಪಾತ್ರಕತೆ ಕಾರ್ಯಕ್ರಮಗೂ ಎದುಕೊಂದು ಕಾರ್ಯಕ್ರಮ ಶುರು ಮಂತೊಂದಿಲ್ಲ. ಶ್ರವಣ್ ಉಳ್ಳಾಳ್ರೆ ಮಂತ್ರ ನಾಟ್ಯ ಕಲಾ ಗುರುಕುಲ ಪನ್ಪನೊಂಜಿ ಸಂಸ್ಥೆ ನೀರು ಶುರು ಮಂತಾರೆ 5 ವರ್ಷ ಅನ್ನೊಂದು ಯಾನ್ ಪಂಡೆ ಒಟ್ಟು 7 ವರ್ಷದಿಂಚಿ ಈ ಸಂಸ್ಥೆ ನಿಕುಲು 2 ಜನ ಒಟ್ಟು ಸೇರಿದು ನಡಪ ಹೊಂದುಳ್ಳಾರು. ಇಂಗ್ಲ ಮಂತ್ರನಾಟ್ಯ ಕಲಾ ಗುರುಕುಲ ಸಂಸ್ಥೆ ಕಳೆದ 5 ವರ್ಷದಿಂಚ ಉಳ್ಳಾಲತ್ತಂದೆ ಮಂಗಳೂರು ಪರಿಸರ ಬೆಂಗಳೂರು ಪರಿಸರಡ್ ಕಾರ್ಯನಿರತವಾದುಂಡು. ಈತ ಯಾನ್ ಕಲ್ಪೆರ ಭರತನಾಟ್ಯ ಕಲ್ಪೆರ ಶುರು ಮಂತದ್ದು ಸಾಧಾರಣ 27 ವರ್ಷ ಆಂಡ್ ಈ ಸಂಸ್ಥೆಯನ್ನು ಹುಟ್ಟುಪಾಡ್ದು 5 ವರ್ಷ ಆಂಡ್. ಈ ಸಂಸ್ಥೆ ಪುಟ್ಟು ಮಾಡೋಡು ಬಂದ್ಬಂಚಿನ ಎಂಚ ಕಲ್ಪನೆ ಬರ್ತದೆ ದಯಪಂಡು ಒಂಜಿ ಪುದರೆ ವಿಶೇಷ ಪುದರ್ ಮಂತ್ರ ಉಂಡು ನಾಟ್ಯ ಉಂಡು ಕಲೆ ಉಂಡು ಗುರುಕುಲ ಉಂಡು ಎಂಚ ಬರ್ತದೆ ಈ ಕಾನ್ಸೆಪ್ಟ್ ನಿಕ್ಲಿಗೆ? ಎನ್ನ ಅಮ್ಮ ಮಾತೃಶ್ರೀ ಅರೆಗೂ ಭರತನಾಟ್ಯ ಕಲ್ಪೋಡು ಪನ್ಪುನ ಆಸೆ ಇತ್ತು ಅಂಚಾದ ಪುನಃ ಆರು ಗುರುಕುಲ್ನ ಮುಖೇಂತರ ಚೂರು ಕಲ್ತದೇರು ಐಡ್ದು ಬಕ್ಕರೆ ಕಲ್ಪೆರೆ ನಾನಾ ಕಾರಣದ ಹತ್ರ ಆಯ್ಜಿ ಅಂಚಾದ ಪುನಃ ಆ ಒಂಜಿ ಕಲೆನು ಎನ್ನ ಯಾನ್ ಎಲ್ಲಿಯೊಪ್ಪುನಗಂಚಿಂತ ಆಕ್ಲಿಗೆ ಐನು ಅರೆಗೆ ತೂದೈನು ಆ ಕಲೆ ಮೇಡ ಉಂಡು ಮೇನ್ ದುಂಬು ಕೊನವೆ ಪನ್ಪುನಂಚಿತ್ತನ ಸಾಮರ್ಥ್ಯ ಮೇಡ ಉಂಡು ಪನ್ಪುನ ತೆರಿದಾರು ಎನ್ನ ಗುರುಕುಲ್ ನಡೆಗೆ ನಾನು ಪಾಡ್ದೇರು ಭರತನಾಟ್ಯ ಕಲ್ತದು ಒಂಜಿ ತರಟೆಯನ್ನು ಬನ್ನಗ ಇಂಗ್ಲೊಂದು ಸಂಸ್ಥೆನ ಒಂಜಿ ಹುಟ್ಟು ಪಾಡೋಡು ಅಂಚನೆ ಗ್ರಾಮೀಣ ಪ್ರದೇಶದ ಈ ಜೋಕ್ಲೆ ಪೂರ ಈ ನೃತ್ಯ ಕಲೆ ಗೊತ್ತಾವಡು ಈ ಭರತನಾಟ್ಯ ಪನ್ಪುನ ಚಿತ್ತಿನ ದೈವಿಕ ಕಲೆ ದುಂಬಗ ಒರಿಯೋಡು ಪನ್ಪುನ ಉದ್ದೇಶಡು ಅಂಚನೆ ಸಾಮಾಜಿಕವಾದ ಧಾರ್ಮಿಕವಾದ ಅಂಚನೆ ಪರಿಸರ ಸಂಬಂಧಿ ಕಾರ್ಯಕ್ರಮನು ಮಂತ್ರನಾಟ್ಯ ಕಲಾ ಗುರುಗಳು ಮನ್ಪುನ ಚಿತ್ತ ಒಂಜಿ ಬೃಹತ್ ಉದ್ದೇಶದಿದ್ದು ಎಂಕ್ಲಿ ಸಂಸ್ಥೆನ ಯಾನ್ನ ಅಂಚನೆ ಕಿರಣ್ಣ ಅಂಚನೆ ಬಾಕಿದಕ್ಲಿ ಪೂರೆಲ್ಲ ಸೇರಿದ ಈ ಸಂಸ್ಥೆನ ಎಂಕ್ಲಿ ಹುಟ್ಟುಪಾಡ್ದು. ಯಾನಿಕೆ ನಿನ್ನತ್ತ ಪುದರ್ದ ಬಗೆಟ್ ದಯಬಂಡ ಇತ್ತ ನಾಟ್ಯ ಗುರುಕುಲ ನಾಟ್ಯ ನಿಕೇತನ ಅಂಚಿನ ಬೇತೆ ಬೇತೆ ಸಂಸ್ಥೆಲ್ಲ ನೆಟ್ಟೆ ಒಂಜಿ ವಿಶೇಷ ಉಂಡು ಈ ಪುದರ್ಡ್ ಮಂತ್ರ ನಾಟ್ಯ ಕಲಾ ಗುರುಕುಲ ಅಂದು ಇಂಚಿತ್ತಿನ ಒಂಜಿ ಪುದರ್ದಿ ಓಡೋಣ ಕಾರಣ ದಾದಾಂಡ್ಲ ಒಂಜಿ ಆಲೋಚನೆದ ಪಿರೌಡಿ ಪುದರ್ದಿ ಥರ ಅತ್ತು ನಿಕ್ಲಿಗೆ ಸಹಜವಾದ ಬತ್ತಿನ ಪುದರ ಇಂಗ್ಲಿ ಮಂತ್ರನಾಟ್ಯ ಕಲಾ ಗುರುಕುಲ ಪನ್ಪುಂಜ ಪುದರ್ ಎಂಗ್ಲ ಆರಾಧ್ಯ ಮೂರ್ತಿ ಏನಂಚಿದ್ರೆ ಮಂತ್ರಮೂರ್ತಿನ ಪುದರಡ್ ಎಂಗ್ಲ ಇದ್ದೀತಿನ ಅಂಚನೆ ಮಂತ್ರ ಪನ್ಪುನ ಚಿತ್ತನ ಒಂಜಿ ಶಬ್ದಗ್ ಒಂಜಿ ಅರ್ಥ ಉಂಡು ದಾದ ಪಂಡ ಆ ಮಂತ್ರ ಪನ್ಪುನ ಚಿತ್ತನ ನಮ್ಮ ಒಂಜಿ ದೇವಸ್ಥಾನದ ಬಾಕಿ ಇಲ್ಡು ಆ ದೇವೇರ್ನ ಎದುರುಡು ಪಂಡ ಆ ದೇವರಿಗೆ ಶಕ್ತಿ ಬರ್ಪುಣಿಗೆ ಅಂಚನೆ ಆ ಮಂತ್ರ ರೂಪವಾದ ಸದಾ ಸಮಯ ಎಂಗ್ಲ ಗುರುಕುಲಡ್ ಜೋಕ್ಲಿಗೆ ಈ ನೃತ್ಯನ ಕಲ್ಪನಗ ಆ ಒಂಜಿ ಶಕ್ತಿ ಹೆಚ್ಚಾದ ಜೋಕುಲ್ಡ ಆ ಒಂಜಿ ಕಲೆ ಅಡಕವಾದಿತ್ತಿನ ಜಾಗೃತ ವಾಪನ ಒಂಚಿನ ಉದ್ದೇಶ ಇಂಕ್ಲೊಂಜಿ ಪುದರ್ನದಿ ಯಾನಕ್ಕೆ ಏನು ನೆಕ್ಕು ಮಾಡೋದು ದೇವಣ್ಣ ನಿಕ್ಕೆಲ್ಲ ಜಾಗೆಡ್ ಒಂಜಿ ಮಂತ್ರಮೂರ್ತಿನ ಆರಾಧನೆ ಆ ಒಂದಿತ್ತಿನ ನೀ ಆನ್ಲ ತೂತೆ ಅವಳು ಕಲಾ ಸೇವೆಲ್ಲ ಆ ಒಂದಿತ್ತು ಯಕ್ಷಗಾನೆಲ್ಲ ಒಂಜಿ ಸರ್ತಿ ಒಂಜಿ 2 ಸರ್ತಿ ಆತಿನೇನು ತೂತೆ ಆಂಡ ಆ ಒಂಜಿ ಕ್ಷೇತ್ರಗಳ ನಿಖಲ ನಾಟ್ಯ ಗುರುಕುಲ ಸಂಸ್ಥೆಗಳ ದಾದಾಂಡ ಸಂಬಂಧ ಇತ್ತದು ಪುದರ್ದೀತಿನ ಮಾಡೋದು ಐಕ್ ಮಾಡೋದಕ್ಕೇನು ಅಂತೂ ಮಂತ್ರಮೂರ್ತಿನ ಆ ಒಂಜಿ ಆರಾಧನೆ ಆಯ್ತೊಟ್ಟಿಗೆ ನಿಖಲ ನಾಟ್ಯ ಕಲೆತ ಆರಾಧನೆ ಒಟ್ಟು ಸೇರ ಒಂದು ಮಂತ್ರ ನಾಟ್ಯ ಕಲಾ ಗುರುಕುಲ ಪನ್ಪುನ ಸಂಸ್ಥೆ ನಿಕುಲ್ ದೀತಾರೆ ನಿಕುಲು 2 ಜನ ಜೊತೆ ಆಯ್ನಿಯಪ್ಪ ಎಂಕ್ಲ ಜೊತೆ ಅದು ಒಂಜಿ 15 ವರ್ಷ ಆಂಡ್ ಆ ಕ್ಷೇತ್ರದ ಎಂಕ್ಲಿನ ಜೊತೆ ಆತ ಎಂಕ್ಲು ಐಡ್ ಬೊಕ್ಕ ಇಂಚರೊಂಜಿ ಎಂಕ್ಲ ಉದ್ಯೋಗದ ನಿಮಿತ್ತವಾದ್ಲ ಜೊತೆ ಅವನಿತ್ತ ಐಡ್ದು ಬೊಕ್ಕ ಆ ಯಕ್ಷಗಾನ ಕ್ಷೇತ್ರದ ಮಿಂಚರ ಶುರುವಂತರಿ ಯಾನು ಭರತನಾಟ್ಯ ಕ್ಷೇತ್ರದ ಮಿಂಚರ ಶುರುವಂತ ಅಂಚದ ರಡ್ಡೆಲ್ ನಂಜಿ ಒಟ್ಟಿಗೆ ಬಂತದ್ದು ಭರತನಾಟ್ಯ ಬೊಕ್ಕ ಯಕ್ಷಗಾನ ಕಲೆ ನಂಜಿ ಒರಿಪೋಡು ಪನ್ಪುನಕ್ಕೆ ಬೋಡಾದ ಎಂಕ್ಲೊಂಜಿ ಮಂತ್ರನಾಟ್ಯ ಕಲಾ ಗುರುಕುಲ ನಪ್ಪೆನೊಂಜಿ ದಯಡ್ದ ಹತ್ರ ಎಂಕ್ಲು ಸ್ಟಾರ್ಟ್ ಮಂತು ಮತ್ತು ಮಂತ್ರನಾಟ್ಯ ಕಲಾ ಗುರುಕುಲ ಅಂದು ಪಣ್ಣಗ ಈರವಲು ವಿದ್ವಾನಾದ ನಾಟ್ಯ ಕಲೆಯನ್ನು ಕಲ್ಪ ಹೊಂದುಳ್ಳಾರು ಆರ್ನೊಟ್ಟಿಗೆ ದಾದ ಸಹಕಾರ ಕೊರೊಂದು ಆರು ಎಂಗ್ಲ ಕಾರ್ಯದರ್ಶಿ ಆದ ಎಂಗ್ಲ ಕಾರ್ಯಕ್ರಮದ ಸಂಪೂರ್ಣ ಕೆಲಸನ ಅಂಚನೆ ಇಂಕ್ಲೊಂದು ಕಾರ್ಯಕ್ರಮದ ನಿರೂಪಣೆಲ್ಲ ಮಂತೊಂದು ಯಾನು ಪೋಯಿನವಲು ಬತ್ತಿನವಲು ಎನ್ನ ಬೆರಿ ಸಹಾಯ ಉಂತುದು ಈ ಮಟ್ಟಿಗೆ ಎನ್ನ ಈ ಸಾಧನೆಗೆ ಕಾರಣ ಕಿರಣ್ ಉಳ್ಳಾಲ್ ಅಂಚಾದ ಪುನಗ ಏನ ಆ ಸಾಧನದ ಎನ್ನ ಫಲನ್ ಒಂಜಿ ಅರ್ಧ ಭಾಗ ಎನ್ನ ಆ ರೀತಿಲಕ್ಕೆ ಅಂಚಾದ ಪುನಗ ಎನ್ನೊಂಜಿ ಬಲಕೈಯ ಆದಾರು ಸದಾ ಸಮಯ ಎನ್ನೊಟ್ಟಿಗೆ ಉಪ್ಪುನಾರು ಬರ್ ಶೋಕದ ಪಾತ್ರ ಪಂಡೇರು ಕಿರಣ್ ಎನ್ನ ಬಲಗೈದ ಲೆಕ್ಕ ಅಂದು ಅರ್ನ ಒಟ್ಟಿಗೆ ಐತಿನ ಹಿಡ್ದಾತ್ರ ಈ ಸಂಸ್ಥೆ ನೀತು ಮಟ್ಟಗೆ ಉಳಪಾಯರು ಸಾಧ್ಯ ಅಂದು ಕಿರಣ್ ಈಡ್ದಾದ ಪನ್ಪರ್ ದಯಪಂಡ ನಿಕುಲು ಶುರು ಮನ್ಪುನಾಗ ಈ ಸಂಸ್ಥೆ ಈತು ಮಟ್ಟಗೆ ಬುಳೆ ಒಂದು ಪಂಡದು ಈರೇನಿದಿತ್ತಾರ
ಎಂಕಲ ಉದ್ದೇಶ ಇತ್ತಿನ ಒಂಜೆ ಎಂಕಲು ಮಂತಿ ಬಕ್ಕ ಒಂಜಿ ಕಾರ್ಯಕ್ರಮ ಒವ್ವೇ ಒಂಜಿ ವಿಷಯಕ್ಕೆ ಎಂಕಲು ಜತ್ತನ ನಾಡಲ ಅವು ಮಲ್ಲ ಮಟ್ಟಿಡು ಅವು ಐಟಿ ಲಕ್ಷ್ಮಿನ ಅನುಗ್ರಹ ಇಜ್ಜಿನ್ಲ ಮಲ್ಲೆಜ್ಜಿ ಎಂಕ್ಲೆಗ್ ಆ ಶಾರದನ ಅನುಗ್ರಹ ಮಾತೆರೆಗಳು ಒಪ್ಪೋಡು ಪನ್ಪಿನ ಒಂಜಿ ಉದ್ದೇಶೋಡು ಎಂಕಲ ಆರಂಭ ಮಂತಿನವು ದಾದನ್ ಪಂಡ ಎಂಕ್ಲಿ ನೃತ್ಯ ಸಂಸ್ಥೆ ಶುರು ಮನ್ಪುನಗವು ಸುಲಭಡು ಆತಿಜವು ದಯಪಡ್ಡ ಆಯ್ತು ಪಿರೋಡು ಮಸ್ತ್ ಬಂಗದ ವಿಷಯಗಳು ಉಂಡು ಐನು ಮಾತ ಪನಿಯರ ಒಂದಿತ್ತ ವೇದಿಕೆ ಹತ್ತು ನಾನೇನು ತಗೊಂಡು ಮಸ್ತ್ ಬಂಗ ಬತ್ತದ ಯಾನ ಒಂಜಿ ಎಲ್ಲಿಯ ವಿಷಯನು ಪನ್ಪೆ ತಪಂಡ ಎಂಕ್ಲೆಗ್ ಆರು ಪಂಡರೆ ಕಡೆ ಎಂಕ್ಲ ಎನ್ನಲ ಸ್ನೇಹ ಶುರುವಾದ ಸಾಧಾರಣ ಒಂಜಿ 15 ವರ್ಷ ಅಂಡ್ ಆ 15 ವರ್ಷದ ಇಂಚ ಯಾನು ಮೇರಡ ಪನೊಂದಿತ್ತೆ ದಯಪಂಡ ಮೇರೆಗೆ ಅಪ್ಪಗನೆ ಮೇರನ ವಿದ್ವತ್ ಆದಿತ್ತಂಡು ಅಮ್ಮೆರಡ ಪನೊಂತೆ ಈರಾದಿರ್ನ ಒಂದು ಸ್ವಂತ ನೃತ್ಯ ಶಾಲೆ ಶುರು ಮನ್ಪಡು ಇಂಚ ಮಾತ ಪನೊಂದಿತ್ತೆ ಎಂಕಲ್ ಆಂಡ್ ಆರು ಒತ್ತುನೊಂದಿಜ್ಜ ದಯಪಂಡ ಎನ್ನ ಗುರುಕುಲು ಉಪ್ಪು ಇತ್ತುಂಡಲ್ಲ ಯಾನ್ ಐಕ್ ಮಾತ ಎನ್ನ ಗುರುಕುಲು ಉಲ್ಲೇರು ಮೂಲಿ ಊರುಡು ಯಾನ್ ಅಂಚ ಮನ್ಪುಜಿ ಎಂಕೆ ಯಾನ್ ಆದಿತ್ಯ ಬರ್ಪುಜಿ ಅನ್ನ ಪ್ರಾಯಲ ಹತ್ತು ಒಂದು ಪನೊಂದಿತ್ತರು ಆಂಡ್ ಐದು ಬಕ್ಕ ಅವಂಚನೆ ದುಂಬು ಪೋಂದಿತ್ತು ಐದು ಬಕ್ಕ ಎಂಗ್ಲು ಒಟ್ಟಿಗೆ ಒಂಜಿ ಕಂಪೆನಿಡ್ ಬೇಲೆಗೆ ಸೇರಿಯ ಐನಾಜು ವರ್ಷ ಒಟ್ಟಿಗೆ ಕೆಲಸ ಮಂತೊಂದಿತ್ತ ಐದು ಬಕ್ಕ ಕೆಲಸ ಬುಡಿಯಡ ಒಂಜಿ ಕಲೆತ ಒಂಜಿ ಆ ಸೆಳೆತ ಉಂಡತೆ ಅವು ದಾದನಾರೇನ ಅಡಿಗೆ ಒಯ್ತೊಂದಿತ್ತು ಅರೆಗ ಕೆಲಸ ದಾದನ ಒಂಜಿ ದಮ್ಮು ಕಟ್ಟಿಲಕ ಒಂದಿತ್ತು ನಾ ಕೆಲಸ ಬೊಡ್ಚಿ ನಾ ಕೆಲಸವನ್ನು ಬುಡಿಯರು 2 ವರ್ಷ ಮುಟ್ಟ ಮಸ್ತ್ ಬಂಗೋಡಿತ್ತರು ಕಡೆಕ್ಲ ದಾದನಾರೆಗೊಂದು ಜ್ಞಾನೋದಯ ಆಂಡದ ಅನ್ನ ಏನು ಕಲ್ತಿನ ಕಲೆ ಉಂಡು ಐನು ದುಂಬತ್ತ ಕನವುಡು ಐನೊಂಜಿ ಸಂಸ್ಥೆ ಮನ್ಪೊಡು ನನಲಾತು ಜೋಕು ಲೈಟ್ ವಿದ್ಯೆ ಕಲ್ಪೊಡು ಪನ್ಪಿನ ಉದ್ದೇಶ ಒಂದು ದೀವೊಂದು ಆ ಸಂಸ್ಥೆಯನ್ನು ಕಟ್ಟುಗ ಅಂದು ಎಂಡ ಪಂಡೇರು ಕಟ್ಟುಗ ಅಂದು ಪನ್ನಾಗ ಕೊಂಚ ಪುದರ್ ಸೂಕ್ತವಾಯಿನ ಚರ್ಚೆ ಮಂತ ಎಂಕ್ಲೆಗ್ ಆ ರೆಕಡ್ ಪನ್ಲಕ್ಕನೆ ಎಂಕ್ಲೆಗ್ ಎಂಗ್ಲ ಶಕ್ತಿ ದೇವತೆ ಅಂದೇ ಪನೋಲಿ ಇಷ್ಟ ದೇವತೆ ಅಂದ್ಲ ಪನೋಲಿ ಅಲ್ಲಿನ ಪುದರಡೆ ಒಂದು ನೃತ್ಯ ಸಂಸ್ಥೆನ ಸ್ಥಾಪನೆ ಮಂತದಿತ್ತ ಈತ ಎಂಚ ನಮ್ಮ ಉದ್ದೇಶ ದೀತನ ಆಯ್ತು ಉದ್ದೇಶದಾದ ಮತ್ತೊಂದು ಆ ಪಾಪದ ಗ್ರಾಮಾಂತರ ಪ್ರದೇಶದ ಏರು ಜೋಕ್ಲು ಮಾತ ಬರ್ಪೇರ ಆ ಪಾಪದ ಜೋಕ್ಲೆಗೆ ಕಮ್ಮಿ ಫೀಸ್ಡ್ ಎಡ್ಡೆ ವಿದ್ಯೆಯನ್ನು ಮಾತ ಒದಗಾವಡು ಪಂಪಿನ ಉದ್ದೇಶ ಶುರು ಮಂತಿದ್ನ ಇತ್ತ 5 ವರ್ಷ ಕರೀದ ಆಜಿನ ವರ್ಷಗೂ ಪೋವೊಂದುಂಡು ಈ ವರ್ಷಗೂ ನಮ್ಮ ಎನ್ನಿನ ಹಿಡ್ದಿಲ್ಲ ಇತ್ತ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅರೆಗೆ ತಿಕ್ಕದಂಡು ಅಂಚ ಅದೊಂಜಿ ಎನ್ನಿನ ಅಡೆಗೆ ಎಂಕ್ಲು ಪೋವೊಂದುಂಡು ಪಂಪಿನ ಒಂಜಿ ಮನಸ್ಸದ ಒಂಜಿ ಅಂಬಣ್ಣ. ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಹೊಸಕೊರಲದ ವಿಶೇಷ ಪಾತ್ರಕತೆ ಕಾರ್ಯಕ್ರಮ ಈ ಪಾತ್ರಕತೆ ನಮ್ಮೊಟ್ಟಿಗೆ ತಂಗಲ ಅನುಭವಲೇನು ನಮ್ಮ ಒಂಜಿ ಹೊಸ ಖುಷಿನ ಪಟ್ಟೊಂದುಲ್ಲೇರು ವಿದ್ವಾನ್ ಶ್ರವಣ್ ಉಳ್ಳಾಲ್ ಬೊಕ ಶ್ರೀಯುತ ಕಿರಣ್ ಉಳ್ಳಾಲ್ ಮಂತ್ರ ನಾಟ್ಯ ಕಲಾ ಗುರುಕುಲ ಪನ್ಪನಂಚಿನ ಒಂಜಿ ಸಂಸ್ಥೆಯನ್ನು ಪುಟ್ಟುಬಾರ್ದು 5 ವರ್ಷ ನೆಟ್ಟು ಶ್ರಮ ವಹಿಸದು ಬೆಂದದು ಸಂಸ್ಥೆಗೆ ಎಡ್ಡೆ ಪುದರ್ ಬಂದರದ್ದು ಪುನಃ ಸಂದರ್ಭಡೆ ಅವೇತೋ ಪ್ರಶಸ್ತಿಗಳು ಬೈದ್ರಿ ಈ ಸರ್ತಿಯರಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿದ್ವಾನ್ ಶ್ರವಣ್ ಉಳ್ಳಾಳ್ರಿಗೆ ಬೈದ್ರಿ ಈ ಸಂದರ್ಭ ನಮ್ಮ ಪಾತ್ರಕತೆ ಅಂತಂದಿಲ್ಲ ವಿದ್ವಾನ್ ಶ್ರವಣ್ ಉಳ್ಳಾಳ್ರೆ ಇರ್ಪಂಡರು 27 ವರ್ಷ ಈ ನಾಟ್ಯ ಕಲೆಯನ್ನು ಕಲ್ಪೆರೆ ಶುರು ಮಾಡ್ತದೆ ಇದು 5 ವರ್ಷೋಡು ಈ ಸಂಸ್ಥೆಯನ್ನು ಪುಟ್ಟಬಾರ್ದು ಬಳೆಪ ಒಂದಲ್ಲ ಪಂಡದು 27 ವರ್ಷ ಆಂಡೊಂದು ಬಣ್ಣಗೆ ಇರು ಏತಿ ಎಲ್ಲಿಯ ಪ್ರಾಯೋಡದೇನು ಶುರು ಮಾಡ್ತಿದ್ದಾರೆ ಇರ್ನ ನಾಟ್ಯ ಗುರು ಏರು ನಾನು ಎನ್ನ ಆಜಿನ ವಯಸ್ಸಿಡು ನಾನು ಶಾಲೆಗೆ ಹೋಗುವಾಗ ಈ ನಮ್ಮ ತುಳುನಾಡು ದೈವಾರಾಧನೆ ಪಂಪನ ಚಿತ್ರ ಕಲೆ ಉಂಟು ಅಂಚ ಅಲ್ಪ ಒಂದು ನೇಮ ನಡಾವಳಿದ ತೂದು ಬರ್ತದೆ ಅನ್ನು ಇಲ್ಲದ ಜಾಕಿಲ್ದೆ ತೊಳದಿ ಕಟ್ಟದ ಎದುರು ಪೂರ ನಲ್ತೊಂದಿತ್ತೆ ಐನ್ ತೂದು ಎನ್ನ ಅಮ್ಮ ಮೇಡೊಂಜಿ ನೃತ್ಯ ತರಗತಿಗೆ ಮೇನು ಪಾಡೋಡು ಎನ್ನ ಅರ್ಣ ಗುರುಕುಲು ಎನ್ನ ಅಮ್ಮನ ಗುರುಕುಲಗೆ ಪಾಡೋಡು ಪಂಪನ ಉದ್ದೇಶದ ಇದು ಅನ್ನಡೆ ಪಾಡಿಯರು ಎನ್ನ ಗುರು ಏರ್ಪಂಡ ನಮ್ಮ ಇತ್ತೆ ದಕ್ಷಿಣ ಕನ್ನಡತ್ ರಾಜ್ಯತ್ ದೇಶಡೆ ಒಂಜಿ ಮಲ್ಲ ಪುದರ್ ಮಂತಿನ ನಾಟ್ಯಾಚಾರ್ಯರು ಉಳ್ಳಾಲ ಮೋಹನ್ ಕುಮಾರ್ ಅಂಚನೆ ಅರ್ನ ಸುಪುತ್ರಿ ರಾಜಶ್ರೀ ಉಳ್ಳಾಲ್ ಅಂಚ ಅದಕ್ಕೆ ಅರ್ನ ಗುರುಕುಲಗೆ ನನ್ಕೊಂದು ಪಾಡಿಯರು ಅಪ್ಪಗ ಪನೊಂದಿತ್ತೇರನ್ನ ಗುರುಕುಲು ಆಯ ಪಾತ್ರ ನೆಟ್ಟು ಒಂಚೂರು ಮೆಲ್ಲ ಆಡ ಆಯನ ಬುದ್ಧಿ ಮಾತ್ರ ತೀಕ್ಷ್ಣವಾದುಂಡು ಒಂಜಿ ಅಡವತ್ತು ಒಂಜಿ ನೃತ್ಯದ ಒಂಜಿ ಪ್ರಕಾರನ ಕಲ್ಪನಗ ಆ ಪ್ರಕಾರನ ಗ್ರಹಿಸಿದು ಐಕ್ ತಕ್ಕವಾದ ಯಾನ್ ಕಲ್ಪನೆಗೆ ತಕ್ಕವಾದ ಮಂತೊಂದುಲ್ಲೆ ಅಂಚಾದ ನಾನು ಗುರುಕುಲ್ನ ಅಂಡರ್ಡೆಯನ್ನು ಕಲಿತೆ ಭರತನಾಟ್ಯದ ಪೂರ ಒಂಜಿ ಅಂಗಲೆಯನ್ನು ಪ್ರತ್ಯಂಗಲೆಯನ್ನು ಪೂರ ಏನ ವಿಚಾರನ್ನು ಪೂರ ತೆರೆಯೊಂದು ಗುರುಕುಲ ಆಶೀರ್ವಾದದ ಎತ್ತೊಂದೆ ಅದನ್ನ ಅಪ್ಪಣೆ ಮೇರೆಗೆ ನಾನು ಈಗ್ಲ ಮಂತ್ರನಾಟ್ಯ ಕಲಾ ಗುರುಕುಲನ್ನು ಶುರುವಾದ ಶ್ರೀ ಚಿರುಂಬ ಭಗವತಿ ದೇವಸ್ಥಾನ ನಮ್ಮ ಉಳ್ಳಾಲ ಚಂದ್ರಾಸ ಉಳ್ಳಾಲ ಅರ್ನ ಸಹಕಾರಡು ಭಗವತಿ ದೇವಸ್ಥಾನಡೆಯನ್ನು ಶುರು ಮಾಡ್ತೀನಿ 5 ಬೊಕ್ಕ ಇಂಗ್ಲ ಗುರುಕುಲ ಐನಾಜಿ ಕಡೆಟ್ ವಿಸ್ತಾರವಾದ ದೂರದ ಬ್ಯಾಂಗ್ಳೂರ್ಲ ಇತ್ತ ಎಂಗ್ಲ ಕ್ಲಾಸ್ ಮಾಡ್ತಾ ಒಟ್ಟು ಏತ್ ಕ್ಲಾಸ್ಲು ಆವೊಂದುಂಡು ಏತ್ ಕಡೆಟ್ ಆವೊಂದುಂಡು ನಿಖಲ ತರಬೇತಿಲು ಇಂಗ್ಲೊಂದು 7 ಕಡೆಟ್ ತರಗತಿಲ ಆವೊಂದು ಇರ್ನ ವಿದ್ವತ್ ಆದ 8 ವರ್ಷ ಉಂಡು
ಎನ್ನ ವಿದ್ವತ್ತಾದ ಸುಮಾರು ಒಂದು 17 ವರ್ಷ 17 ವರ್ಷದ ವಿದ್ವತ್ತಾದ ಇರು ಅಪಗನೆ ನಾಟ್ಯ ಕಲ್ಪ ಹೊಂದಿತ್ತಾರೆ ನಾಟ್ಯ ನನ್ನ ಗುರುಕುಲಡು ಕಲ್ಪ ಹೊಂದಿತ್ತು ನಿಖಿಲ ಮೋಹನ್ ಮಾಸ್ಟರ್ ವಿದ್ವತ್ ಆಯ್ನ ಪೆಟ್ಟಿಗೆ ಮೋಹನ್ ಕುಮಾರ್ ಸರ್ನ ನಾಟ್ಯ ನಿಕೇತನ ಅಂದೇಟ್ಟು ನಾನು ಕ್ಲಾಸಸ್ ಜೋಕ್ಲ ಇದೆ ತಗೊಂಡಿದ್ದೆ 10 ವರ್ಷ ಕ್ಲಾಸಸ್ ತೆತ್ತೊಂದಿದ್ದೆ ಜೋಕ್ಲ ಶುರು ಮನ್ಪುನಾಗ ನಿಖಲು ಮಂತ್ರ ನಾಟ್ಯ ಕಲಾ ಗುರುಕುಲನ ಶುರು ಮನ್ಪುನಾಗ ವಾರೀತಿ ಶುರು ಮನ್ಪಡು ಪಂಡದ ನಿಖಲು ಅಡ್ಡು ಜನ ಯೋಜನೆ ಪಾಡೊಂಡಾರು ಈರ್ಲ ಕಿರಣ್ಲ ಇಂಗ್ಲಿಷ್ ಶುರು ಮನ್ಪುನಾಗ ಒಂಜಿ ಪೂರಕವಾಯಿನ ಒಂಜಿ ಜಾಗನ ಬೋರ್ಡ್ ಇತ್ತು ನಿಖಿಲು ಅಂಚಮ್ನ ಆ ಪೂರಕವಾಯಿನ ಜಾಗ ಶ್ರೀ ಚಿರುಂಬ ಭಗವತಿ ದೇವಸ್ಥಾನ ಇಂಗ್ಲಿಗೆ ಒದಗದು ಬತ್ತುಂಡು ಇಂಗ್ಲ ಮಿತ್ರರ್ನ ಸಹಾಯದ ಹತ್ರ ಚಂದ್ರಾಸು ಉಳ್ಳಾಲ ನೇರ್ನ ಸಹಕಾರಡು ಅಂಚನೆ ಅಲ್ತ ಪೂರ ಸಂಬಂಧಪಟ್ಟಿನ ಅಧಿಕಾರಿ ವರ್ಗದಕ್ಕಿನ ಪೂರ ಸಹಕಾರಡು ಇಂಗ್ಲಜಿ ಎಡ್ಡೆವಾಯಿನ ಅಪ್ಪನ ಒಂದು ಸನ್ನಿಧಾನ ಇಂಗ್ಲೆ ತಿಕ್ಕೊಂಡು ಅಂಚನೆ ಆ ಪರಿಸರ ಏತು ಒಂಜಿ ಭರತನಾಟ್ಯ ಒಂಜಿ ಹೊಂದಾಣಿಕೆ ಇತ್ತು ಪಂಡಲ್ಪ ಬರ್ಪುನ ಇಂಗ್ಲ ಕಲ್ಪೆರ್ ಬರ್ಪುನ ಇಂಗ್ಲ ಶಿಷ್ಯ ವೃಂದಲ ಆ ಭರತನಾಟ್ಯದ ಒಂಜಿ ಪೊರ್ಲುನು ತೆರಿಯೊಂದು ಬರ್ಪುನ ಅಂಚಾದ ಪುನಗ ಆ ಒಂದು ಇಂಗ್ಲ ಜಾಗಿಡೆ ಇಂಗ್ಲ ದೇವರ ನಟರಾಜ ಸ್ವಾಮಿನ ಪೂಜೆ ನಂಚನೆ ಅಬ್ಬ ಭಗವತಿನ ಪೂಜೆ ಮಂತದ ಇಂಗ್ಲು ಆ ಜೋಕ್ಲಿ ಬಂದಿರುತ್ತೆನ್ನ ಗುರುಕುಲೇ ಬತ್ತದ ಅನ್ನ ಕೈಟೆ ದೀಪ ಉದ್ಘಾಟನೆ ಮಂತದ ಇಂಗ್ಲೆ ಒಂದು ಆ ನೃತ್ಯ ನಾಟ್ಯಕಲಾ ಗುರುಕುಲನ ಉದ್ಘಾಟನೆ ಮಾಡ್ತದೆ ಅಂತೂ ಗುರುಕುಲನ ಸಂಪೂರ್ಣ ಆಶೀರ್ವಾದೋಡು ಮಂತ್ರ ನಾಟ್ಯ ಕಲಾ ಗುರುಕುಲ ಶುರು ಆಂಡು ಬಂದೊಂದು ಇರೊಂದು ಬಂದೊಂದುಲ್ಲಾರು ಇತ್ತೆ ಕಿರಣ್ ಉಳ್ಳಾಡ್ರಿ ಇರಾಗ ಶುರು ದಿಂಚಿಲ ಸಹಾಯ ಅದುಲ್ಲೇರು ಆರು ಪಾತ್ರ ವಹಿಸಿಯರು ಅಂದುವನ್ನ ಕಿರಣ್ ಈರು ಎಂಚಿನ ಮಂತೊಂದಿತ್ತಾರೆ ಯಾನು ದಾದಾನ್ ಪಂಡ ಇಂಕ್ ದುಂಬು ಈ ಭರತನಾಟ್ಯ ಪನ್ಪನಲ್ಲಿ ಶಾಸ್ತ್ರೀಯ ನೃತ್ಯೋಡು ಮಸ್ತ್ ಆಸಕ್ತಿ ಇತ್ತು ನಂಡ ಅಪ್ಪಗ ದಾದನ ಒಂದು ಸಂದರ್ಭ ಇನ್ನು ಎಂಕ್ಲೆ ದುಂಬು ಕೊನೊಪ್ಪನಕ್ಲೆ ಏರ್ಲ ಇಜ್ಜಂಡು ಅಂಡ ಮೇರು ಮಂತೊಂದು ಉಪ್ಪನಾಗ ಕಾರ್ಯಕ್ರಮ ನಾನು ದುಂಬುಡು ದಿಂಚಲು ತೂವೊಂದು ಬರೊಂದಿತ್ತೆ ಅಂಚ ಉಪ್ಪುನ ಕಡೆಕ್ ಅಂದ್ ಮೇರು ಎನ ಕಡೆ ಪನ್ಲಕ್ಕನ ಮೇರಿತ್ತ ಒಂಜಿ ಆರಂಭ ಮನ್ಪೋಡು ಒಂದು ಪಂದಾನಾಗ ಯಾನಾರ್ನ ಬೇರೆ ಸಾಯದ್ದು ದಾಯ ಪಂಡ ಎಂಕ್ಲು ದಾದನ್ ಪಂಡ ಜೋಗು ಕೊರ್ಪುನಾಕ್ಲು ಎಂಕ್ಲು ದುಂಬುಡು ದಿಂಚಲ ಒಟ್ಟಿಗೆ ಒಪ್ಪು ನಡೆದ ಹತ್ರ ಇದು ಎಂಚಿನ ಮನ್ಪುರೈಕೆ ಅನ್ನ ಸಂಪೂರ್ಣ ಸಹಕಾರ ಉಂಡು ನಾನು ಅಪ್ಪಗನೆ ಪಂದಿತ್ತೆ ಅಂಚ ಅದು ಅರ್ನ ಉದ್ದೇಶಗಳನ್ನು ಮಾತ ಪಂಡೇರಿ ಎಂಚೆಂಚ ಒಪ್ಪೋಡು ಈ ನೃತ್ಯ ನಮ್ಮ ಮನ್ಪುನ ಡಾನ್ಸ್ ಕ್ಲಾಸ್ ಎಂಚ ಒಪ್ಪೋಡು ಒಂದು ಪಂಡು ನಂಡ ಐಕೆ ತಕ್ಕನಾದ ಐತೆ ಪಿರೌಡು ಆರು ಯುಕ್ತಿದು ಬೇಲೆ ಮಂತಿರ್ನ ನಾನು ಶಕ್ತಿ ಆದು ಬೇಲೆ ಮಂತೊಂದಿತ್ತೆ ಅಂಚ ಅದು ಪುನಗ ಅವೇ ಈತ ವರ್ಷದಿಂಚ ಪೋಂದು ನನ್ನೆಲ್ಲ ದುಂಬಾಗ ಎಡ್ಡ ರೀತಿ ಪೋಡು ಒಂದು ಪಂಪನ ಇಂಕ್ಲ ಆಶಯ ಆತೆ ಏನು ಅಪ್ಪಗನೆ ಭರತನಾಟ್ಯ ಕಲ್ತದಿತ್ತಾರ ಮಂತ್ರ ನಾಟ್ಯ ಕಲಾ ಗುರುಕುಲ ಶುರು ಆನಗನೆ ಶಾಸ್ತ್ರೀಯ ನೃತ್ಯದ ಆತ ಟಚ್ ಇಜ್ಜಂಡು ಅಂಡ್ ಯಾನು ಬೇತ ಇಂಚ ಸ್ಕೂಲುಡು ಡಾನ್ಸ್ ಮಂತೊಂದಿತ್ತೆ ಅಂಡ್ ಐಡ್ದು ಬಕ್ಕ ಇಂಕ ಆಸಕ್ತಿ ಬತ್ತು ಅರೆ ದುಂಬೆ ಸಾಧಾರಣ ಏನಾರಿಗೆ ಉಪದ್ರ ಕೊಡ್ತೆ ಕೊಂತೆ ಕಲ್ಪಲೆ ಅಪ್ಪಗ ಮೇರೆ ಕಲ್ಪ ಒಂದಿಜ್ಜನ್ ಪಂಡದಾಯ ಪಂಡ ಅರ್ನ ಅದೇ ಓನ್ ಡಾನ್ಸ್ ಕ್ಲಾಸ್ ಮಂತಿಜ್ಜಾನ್ ಅಂಚದು ಪುನಃ ಐಡ್ದು ಬಕ್ಕ ಯಾನು ಮೇರ್ನ ಕ್ಲಾಸ್ ಕಲ್ತೆ ಸಾಧಾರಣ ಭರತನಾಟ್ಯದ ಅಡವು ಇಂಚಿನ ಮಾತ ಉಂಡಾಯ್ತು ಪಠ್ಯ ಭಾಗಗಳು ಮಾತ ಎಂಕಿತ್ತ ಸಾಧಾರಣ ಕಲ್ತದೆ ಅಂಚದು ಕೆಲವು ನಮ್ಮ ಜೂನಿಯರ್ ಜೋಕ್ಲೆಗ್ಲ ಪಂಡದು ಕೊರ್ಪೆ ಕಲ್ಪಾವೆ ಅಂಚ ಐದು ಬಗ್ಗೆ ಯಕ್ಷಗಾನ ಕಲ್ತಾರ ಬಂಡಾರು ಓಲ್ಪ ಕಲ್ತಾರೆ ಯಕ್ಷಗಾನ ಯಾನು ಕಲ್ತೀನಿ ಓಲೊಂದು ಪಂಡ ಪೆರ್ಲ ಪಡ್ರೆ ಚಂದು ಸ್ಮಾರಕ ಯಕ್ಷಗಾನ ನಾಟ್ಯ ತರಬೇತಿ ಕೇಂದ್ರ ಎನ್ನ ಗುರುಕುಲು ಶ್ರೀ ಸಬ್ಬಣ್ಣಕೋಡಿ ರಾಮ್ ಭಟ್ರು ಅರ್ನ ಅಂಡಾಡಿ ಅನ್ನ ಯಕ್ಷಗಾನ ಕಲ್ತೀನಿ ಅದು ಇತ್ತೆಲ್ಲ ದಾದಾನ್ ಪಂಡ ಎಂಕ್ಲು ಪ್ರತಿ ವರ್ಷ ಉತ್ಸವಲ್ಲಿ ಮಾತ ಮನ್ಪುನಾಗ ಆಕ್ಲಿನ ಎಂಕ್ಲ ಗುರುಕುಲ ಮಾತ ಲೆತ್ತಿದೆ ಎಂಕ್ಲ ಸನ್ಮಾನ ಇತ್ತೆಲ್ಲ ಮಂತೊಂದು ಮಾತ ಉಲ್ಲ ದೂರದ ಪೆರ್ಲಗು ಈರು ಪೋದು ಅವಲೇ ಇತ್ತದ ಕಲ್ತಿನ ಅಥವಾ ಏಪಲ ಪೋದು ಬರೋದಿತ್ತಿನ ಯಾನು ಪೋದು ಬರೋದಿತ್ತೆ ವಾರ ಪೋದು ಬರ್ತದೆ ಅಂಚನೆ ಕಲ್ತೊಂದು ದಯಪಂಡ ಮುಲ್ತದ್ದು ಪೆರ್ಲಾಗ ಪೋಪುನಿ ಬಂಡ ಒಂದು 2 ಗಂಟೆದ ಸಾದಿ ಪೋದು ಅವಳು ಕಲ್ತದ್ದು ಮತ್ತು ಬರೋದಿತ್ತೀನಿ ಅಂಚ ಅಂತೂ ಬಾರಿ ಭಂಗ ಬರ್ತದೆ ಈ ಒಂಜಿ ನಾಟ್ಯ ಕಲಾ ಗುರುಕುಲನ ಶುರು ಮಂತಾರೆ ಈತ ನಿಖಲ್ನ ಇಂಚದ ಕಾರ್ಯಕ್ರಮ ತೂನಾಗ ಯಕ್ಷಗಾನಲ ಭರತನಾಟ್ಯನ ಸಂಯೋಜನೆ ಮಂತೊಂದುಲ್ಲಾರು ಇಂದೇನು ರಡ್ಜನ್ಲ ಎಂಚ ಒಂದು ಸಮನ್ವಯ ಮಂತೊಂದುಲ್ಲ ಶ್ರವಣ ಪಲ್ಲೆ ಇಂಚ ಒಂದು ಮತ್ತು ಭರತನಾಟ್ಯ ಒಂಜಿ ನಮ್ಮ ಶಾಸ್ತ್ರೀಯ ಒಂಜಿ ನೃತ್ಯ ಅಂಚನೆ ಯಕ್ಷಗಾನ ಒಂಜಿ ನಮ್ಮ ದೈವಿಕವಾಯಿನ ಒಂಜಿ ಜಾನಪದ ನೃತ್ಯ ಅಂತ ಪನೊಲಿ ಅಂಚದ ಪನೊಂದು ಅಡ್ಡೆ ಇತ್ತಲ್ಲ ಆಂಗಿಕ ದುಪ್ಪಡು ವಾಚಿಕ ದುಪ್ಪಡು ಆಹಾರ್ಯ ದುಪ್ಪಡು ಸಾತ್ವಿಕ ದುಪ್ಪಡು ಬೇತೆ ರೀತಿ ನಮ್ಮ ಭರತನಾಟ್ಯ ಯಕ್ಷಗಾನ ರಡ್ಡು ಒಂಜಿ ತಾಂಡವ ಬಕ ಲಾಸ್ಯ ಎತ್ತಿಲಕ ಅಂಚಾದ ಪುನಃ ಈ ರಡ್ಡು ವಿಷಯಲ್ನ ಈ ರಡ್ಡು ಪ್ರಾಕಾರಲ್ನ ಶಿವಶಕ್ತಿ ಆದ ಎಂಚ ಆ ಅರ್ಧನಾರೀಶ್ವರ ತತ್ವ ನೆಂಗ್ಲಿ ಒಂದು ಈ ರಡ್ಡು ಪ್ರಾಕಾರಲ್ನ ಒಟ್ಟಿಗೆ ಮನ್ಪುಡು ಪನ್ಪುನ ಎಂಕ್ಲ ರಡ್ಜಂತಲ್ ಒಂಜಿ ದುಂಬು ಒಂಜಿ ಕನಸು ಇತ್ತುಂಡು ಅಂಚಾದ ಪುನಃ ಒಂಜಿ ಮೋಕ್ಷಂ ಪನ್ಪುನಂಚಿತ್ತು ಒಂಜಿ ಭಾಗವತ ಪುರಾಣನ ಆಧಾರಿತದ ಒಂಜಿ ಯಕ್ಷಗಾನ ಬಕ ಭರತನಾಟ್ಯದ ಒಂಜಿ ಇವುಗಳ ಒಂಜಿ ಡಾನ್ಸ್ ಬ್ಯಾಲೆಟ್ ಇಂಕ್ಲು ಮಂತದ ಈ ಡಾನ್ಸ್ ಬ್ಯಾಲೆಟ್ ದಾತ ಇಂಕ್ಲಿಗೆ ಬಾರಿ ಇಂಕ್ಲಿಗೆ ಐತೆ ಒಂಜಿ ಪುದರ್ ಬೈದುಂಡು ದೇಶದ ಒಂಜಿ 16 ರಾಜ್ಯಡು ಅಂಚನೆ ದುಬೈಡ್ಲ ಈ ಕಾರ್ಯಕ್ರಮ ಇಂಕ್ಲು ಮಂತದ ಕಿರಣ್ಗೆ ಎಂಚಾಂಡು ಯಕ್ಷಗಾನನು ಭರತನಾಟ್ಯ ಸಂಯೋಜನೆ ಮಾಡ್ಬಿಡಕ
ದಯಪಂಡ ಶ್ರವಣ್ ದುಂಬುಡ್ದಿಂಚೆಲ್ಲ ಪನೊಂದಿತ್ತೇರಿ ಯಕ್ಷಗಾನ ಕಲ್ತೊಂದುಪ್ಪುನ ಸಮಯದಿಂಚಲ್ಲ ಶ್ರವಣ್ ಪನೊಂತೇರಿ ನಮ್ಮೊಂಜಿ ಇಂಚಿನೊಂಜಿ ಓಲೊಂಜಿ ಪೊಸತ್ತು ನಮ್ಮ ಕನವಡು ದಯಪಂಡ ಮಾತೆರ್ಲ ಅವೇ ಡಾನ್ಸ್ ಮಂತೊಂದು ಉಪ್ಪೇರು ಅವೇನು ಮಂತು ಉಪ್ಪೇರು ಆಂಡ ನಮ್ಮ ಶಾಸ್ತ್ರೀಯತದ ಒಂಜಿ ಪರಿಧಿ ಇನ್ನುಂಡು ಆ ಪರಿಧಿನ ಬುಡ್ಪಿದೈ ಪೋವಂದೆ ಇಂಕ್ಲು ದಯಪಂಡ ಇಂಕ್ಲು ಯಾಪಲ್ಲ ಒತ್ತು ಕೊರ್ಪಿನ ಈಕೆ ದಯಪಂಡ ಅವನಿ ಶಾಸ್ತ್ರ ಅನ್ನುಂಡು ನಂಗೆ ನೃತ್ಯ ಒಂಜಿ ಶಾಸ್ತ್ರ ಅನ್ನುಂಡು ಆ ಶಾಸ್ತ್ರವನ್ನು ಬುಡ್ದು ಪಾಯರಾಪಜಿ ನಂಗೆ ಐತ ಪರಿಧಿಡೇ ಇತ್ತದೇ ಮನ್ಪೋಡು ಇದು ಎಲ್ಲಂಜಿ ಭರತನಾಟ್ಯದ ನೇಕ್ ಯಕ್ಷಗಾನದ ವೇಷ ಪಾಡ್ದ ನಮ್ಮ ಭರತನಾಟ್ಯದ ಅಡವುಲೇನು ಪಾಡೋದು ನಾವು ತಪ್ಪಾಪುಂಡು ಐಕ್ ನಮ್ಮ ಯಕ್ಷಗಾನದ ಶೈಲಿಡೆ ಭರತನಾಟ್ಯನು ಭರತನಾಟ್ಯದ ಶೈಲಿಡೆ ಐನು ಒಂಜಿ ವಿಶಿಷ್ಟವಾದ ಕನೌಡು ಭರತನಾಟ್ಯ ಬಗ್ಗೆ ಯಕ್ಷಗಾನದ ಸಮ್ಮಿಲನ ಮಂತದ ಒಂಜಿ ಹೊಸ ಪ್ರಸ್ತುತಿನ ಕನೌಡು ಪನ್ಪಿನ ಒಂಜಿ ಅರ್ನ ಆಸೆ ಇರ್ತದೆ ಅಂಚನೆ ಅವೇನು ಕಂತ ಇತ್ತು ದೇಶದಾದ್ಯಂತ ಮಾತ್ರತ್ತು ವಿದೇಶಡ್ಲ ಮಸ್ತ್ ಜನಪ್ರಿಯವಾತಂಡವು ಮಾತನ್ನೆಲ್ಲ ಬಾಯಿಡ್ಲ ಮೋಕ್ಷಂ ಪನ್ಪಿನ ಉಂಡು ದಪ್ಪಂಡ ಕೆಲವು ಕಡೆಗೆ ಪೋಯಿನ ಅಲ್ಪ ಮಾತ ಇಂಕ್ಲಿಗೆ ಐತ ರಿವ್ಯೂಸ್ ಮಾತ ತಿಕ್ಕನಾಗ ಒಂಜಿ ರಿವ್ಯೂಸ್ ಏನು ಪನ್ಪೆದ ಅದಾಂತ ಪಂಡ ನಾನು ಒಂಜಿ ಕಡೆಗೆ ಆಂಧ್ರ ಪ್ರದೇಶದ ಇಂಕ್ಲೆ ಕಾರ್ಯಕ್ರಮ ಕೊರ್ರೆ ಪೋದುಪುನಾಗ ಒಂಜಿ ಪ್ರಾಯದ 74 ವರ್ಷದಾರ 60 ಪಂಡೇರು ಇಂಕ 74 ವರ್ಷ ಅಂಡ್ ಯಾನು ಈತ ಸಮಯದಿಂದ ಕಾರ್ಯಕ್ರಮ ತೊಗೊಂದಿಲ್ಲ ಅಂಡ್ ಇಂಚಿನ ಕಾರ್ಯಕ್ರಮ ಈತ್ನೇಟ ತೂತಿಜಿಂದು ಎಂಕ್ಲೆ ಕಣ್ಣು ನಿಜವಾದ್ಲ ಬಂದೋಡ ನೀರು ಬರ್ತದೆ ದಯಪಂಡ ಎಂಕ್ಲೆ ಈತ್ನೇಟ ಮಂತಿನೇಕ ಸಾರ್ಥಕ ಅಂಡ್ ಅಂಚೆ ಅದುಪ್ಪುನಾಗ ಆ ಮೋಕ್ಷಂ ಒಂಜಿ ಮಲ್ಲ ಮಟ್ಟಡಿತ್ತ ಹಿಟ್ಟ ಒಂದೊಂದೇ ಎಂಕ್ಲು ಪನೋಲಿ ಆತ್ಮೀಯ ವೀಕ್ಷಕ ಬಾಂಧವರೇ ಪೆರಪನಿಕ್ಲಿನ ಈ ವಿಶೇಷ ಪಾತ್ರಕತೆಗೆ ಸ್ವಾಗತ ಮಂತಂದು ಈ ಒಂಜಿ ಪೊಸಕುರಲ್ದ ವಿಶೇಷ ಪಾತ್ರಕತೆ ಕಾರ್ಯಕ್ರಮ ಇನ್ನು ನಮ್ಮೊಟ್ಟಿಗೆ ಉಳ್ಳೇರು ವಿದ್ವಾನ್ ಶ್ರವಣ್ ಉಳ್ಳಾಲ್ ಬೊಕ ಅರ್ನೊಟ್ಟಿಗೆ ಒಡನಾಡಿ ಅದುಪುನಂಚಿನ ಶ್ರೀಯುತ ಕಿರಣ್ ಉಳ್ಳಾಲ್ ರೆಡ್ಡು ಜನಲ ಉಳ್ಳಾಲೋಡು ಮಂತ್ರ ನಾಟ್ಯ ಕಲಾ ಗುರುಕುಲ ಪನ್ಪುನೊಂಜಿ ಸಂಸ್ಥೆಯನ್ನು ಪುಟ್ಟು ಪಾಡ್ದು 5 ವರ್ಷ ಕರೆದಿತ್ತೆ 6ನೇ ವರ್ಷೋಡು ದುಂಬರಿಸ ಒಂದುಲ್ಲೇರು ಈ ಮಂತ್ರ ನಾಟ್ಯ ಕಲಾ ಗುರುಕುಲ ಇತ್ತೇನೆ ದೇಶ ವಿದೇಶೋಡು ತಂಕಲ್ನ ಪ್ರದರ್ಶನದ ಮೂಲಕ ಮಸ್ತ್ ಪುಗಡ್ತೆಯನ್ನು ಪಡೆಯಿದ್ದು ಈ ಭರತನಾಟ್ಯದೊಟ್ಟಿಗೆ ಯಕ್ಷಗಾನನ ಸಂಯೋಜನೆ ಮನ್ಪುನಂಚಿನ ಒಂಜಿ ಹೊಸ ಪ್ರಸ್ತುತದೊಟ್ಟಿಗೆ ಹಾಕಲು ಪ್ರೇಕ್ಷಕರನ್ನ ಜನಮನ ರಂಜಿಸಾದೇರು ಅಂಚಿತ್ತಿನ ಕಾರ್ಯಕ್ರಮ ಇತ್ತ ವಿದ್ವಾನ್ ಶ್ರವಣ್ ಉಳ್ಳಾಲ್ಡ ಮೋಕ್ಷಂ ಬೊಕ್ಕ ಬೆತೆ ಕಾರ್ಯಕ್ರಮಗಳು ನಿಕುಲಿತ ಮಂತೊಂದುಲ್ಲಾರು ಓಲುಪುರ ಇಂಚಿತ್ತಿನ ಕಾರ್ಯಕ್ರಮ ಕೊರ್ಪುನಂಚಿನ ಅವಕಾಶ ತೆಗೆದ ನಿಕ್ಲಿಗೆ ಈಗ ಮೋಕ್ಷಂ ಕಾರ್ಯಕ್ರಮ ಹತ್ತಂದೆ ಬೇತೆ ಇಂಚಲ ಇಂಗ್ಲ ಭರತನಾಟ್ಯ ಪ್ರಸ್ತುತಿ ಆಗಿರ್ಪಡು ಭರತನಾಟ್ಯ ನೃತ್ಯ ರೂಪಕ ಆಗಿರ್ಪಡು ದೇಶದ ಒಂದು 16 ರಾಜ್ಯದ ಅದರ ಕರ್ನಾಟಕದ ಹಲವು ಕಡೆ ಉಂಡು ಅಂಚನೆ ಕೇರಳ ತಮಿಳುನಾಡು ಒರಿಸ್ಸಾ ಆಂಧ್ರ ಪ್ರದೇಶ ಅಂಚನೆ ಉತ್ತರ ಪ್ರದೇಶ ಆಗ್ರಾ ದೆಹಲಿ ಅಂಚನೆ ಬಾಂಬೆ ಮಹಾರಾಷ್ಟ್ರ ಗೋವಾಡು ವೆಸ್ಟ್ ಬೆಂಗಾಲ್ ನಮ್ಮ ಕಲ್ಕತ್ತಡು ಅಂಚೆ ಒರಿಸ್ಸಾಡು ಅಥವಾ ಅಂಚಿನ ರಾಜ್ಯಗಳು ಪೂರ ಕಾರ್ಯಕ್ರಮ ಅಂತ ಇತ್ತೆ ಕೇರಳ ಬೊಕ್ಕ ಒರಿಸ್ಸಾ ಅಂದು ಪೂರ ಪಣ್ಣಗ ಒಂಜೊಂಜಿ ರಾಜ್ಯಲ ಒಂಜೊಂಜಿ ಕಲೆಕ್ ಪ್ರಸಿದ್ಧಿ ಪಡೆಯಿನ ಕೇರಳ ಕಥಕ್ಕಳಿ ಮೋಹಿನಿ ಆಟಂ ಒರಿಸ್ಸಾಡು ಕೂಚುಪುಡಿ ಇಂಚಿತ್ತಿನ ನೃತ್ಯ ಪ್ರಾಕಾರಗಳು ಅಕಲನೆ ಆಯ್ನ ಒಂಜಿ ನೆಟ್ಟುಂಡು ಅಲ್ಪ ಪೂರ ನಿಖಲ ಕಲಾ ಪ್ರಾಕಾರಗಳು ಅಥವಾ ನಿಖಲ ಪ್ರದರ್ಶನಕ್ಕೆ ಎಂಚ ಪ್ರತಿಕ್ರಿಯೆ ಬತ್ತನು ಅದ ಪಂಡ ನಮ್ಮಿತ್ತೆ ದಕ್ಷಿಣ ಭಾರತದ ನಾಟ್ಯ ಕಲೆಗಳು ನಮ್ಮ ಶಾಸ್ತ್ರೀಯ ನೃತ್ಯ ಕಲೆ ಅದ ಪಂಡ ಕೂಚುಪುಡಿ ಆದುಪ್ಪಾಡು ಕಥಕ್ಕಳಿ ಆದುಪ್ಪಾಡು ಮೋಹಿನಿ ಆಟಂ ಆದುಪ್ಪಾಡು ಭರತನಾಟ್ಯಂ ಆದುಪ್ಪಾಡು ಅವು ಜಾಸ್ತಿ ಉತ್ತರ ಪ್ರದೇಶಡು ಅವು ನಮಗೆ ತೋಜ ತಿಕ್ಕುಜಿ ಅಂಚಿನ ಉತ್ತರ ಪ್ರದೇಶದ ಕಲೆಗಳ ಏನಂಚಿತ್ತಿನ ಒಡಿಸ್ಸಿ ಆದುಪ್ಪಾಡು ಕಥಕ್ ಆದುಪ್ಪಾಡು ಮಣಿಪುರಿ ಆದುಪ್ಪಾಡು ಅಥವಾ ಸತ್ರಿ ಆದುಪ್ಪಾಡು ಅವು ಪೂರ ನಮ್ಮ ದಕ್ಷಿಣ ಭಾರತದ ತೂಯರು ತಿಕ್ಕುಜಿ ಅಂಚಾದುಪ್ಪು ನಾವು ಈ ದಕ್ಷಿಣ ಭಾರತದ ಈ ಕಲೆಕ್ಲೆನಿಂಗ್ಲು ಉತ್ತರ ಭಾರತಡು ಪ್ರದರ್ಶನ ಮನ್ಪುರ ಅಲ್ತ ಜನಕ್ಲಿಗೆ ಒಂಜಿ ಹೊಸ ಒಂಜಿ ಆರ್ಟ್ ಫಾರ್ಮ್ ಅಂತೂ ಇಲ್ಲಕ್ಕನೆ ಹಾಕೋಣ ಅಂಚಾದುಪ್ಪು ಹೊಸ ಆರ್ಟ್ ಫಾರ್ಮ್ದ ಆಹಾರಿ ಆದುಪ್ಪಡು ಆಂಗಿಕ ಆದುಪ್ಪಡು ವಾಚಿಕ ಆದುಪ್ಪಡು ಏನು ಪೂರ ತೂನ ಹಾಕ್ಲಿಕ್ಕೆ ನಿಜವಾದ ಒಂದು ಆರ್ಟ್ ಫಾರ್ಮ್ ದಕ್ಷಿಣ ನಮ್ಮ ದೇಶದ ಉಂಡು ಪನ್ಪುರಂಚಿದ್ದಾಗ್ಲಿಕ್ಕೆ ತೂನಾಗ ಮಸ್ತ್ ಎಂಗ್ಲಿಗೆ ಖುಷಿಯಾದ ಬರ್ದು ಎಂಗ್ಲಿಗೆ ರಿವ್ಯೂ ಹಾಕ್ಲಿಕ್ಕೆ ಕೊಡ್ತೀನಿ ನೋಡಿ ನಿಖಲ್ನ ಪ್ರತಿಕ್ರಿಯೆಗೆ ನಿಖಲ್ನ ಕಾರ್ಯಕ್ರಮಕ್ಕೆ ಎಡ್ಡ ಪ್ರತಿಕ್ರಿಯೆ ಬರೋದು ಕಿರಣ್ ಈಡ್ದಾದ ಪನ್ಪರು ಬೇತೆ ಕಡೆ ಒಟ್ಟಿಗೆ ಪೋಯಿನ ಅನುಭವ ಇರೇಗುಂಡು ಎಂಚಿತ್ತಿನ ಅನುಭವ ಆತನು ಅನುಭವಲು ಮಸ್ತ್ ಉಂಡು ಪಂಡ್ರೆ ಪೋಪುಂದಾಂಡ ಇಂಕ್ಲಿ ಈ ಕಾರ್ಯಕ್ರಮ ಮೋಕ್ಷಂ ಪನ್ಪಿನ ಸುರು ಐನು ಕೊರ್ನಿ ನಮ್ಮ ಕರ್ನಾಟಕದ ಕಲಬುರ್ಗಿಡ್ ಆರಂಭ ಮಂತಿನ ಐಡ್ದ ಬಕ್ಕ ಕಲಬುರ್ಗಿಡ್ ಆರಂಭ ಮನ್ಪನಾಗ ಇಂಕ್ಲಿಗೆ ಮೋಕ್ಷ ಮೀತಿ ಹಿಟ್ಟಾವು ಪನ್ಪಿನ ಒಂಜಿ ಒಂದು ಇಜ್ಜಂಡು ದಯಪಂಡ ಅವು ಕಲಬುರ್ಗಿ ಪಂಡ ಒಂಜಿ ಹಳ್ಳಿ ಪ್ರದೇಶ ಅಲ್ಪ ಒಂಜಿ ಕಾರ್ಯಕ್ರಮ ಜನಪದ ಮಹಾಮೇಳ ಅಂದ್ ಅಲ್ಪ ಕಾರ್ಯಕ್ರಮ ಕೊರ್ನಾಗ ಆ ಕಾರ್ಯಕ್ರಮ ಕೊರ್ಪುನೆಗೆ ದುಂಬು ಅಲ್ಪದ ಪರಿಸ್ಥಿತಿ ಆತ ಒಂಜಿ ಎಡ್ಡೆಜ್ಜನ್ ಇಂಕ್ಲೆ ಒಂದು ಏರಿಯಾಗಳ ಲೈಕ್ ಅವಂದು ಅಂಚೆಂಚನ್ ಅಂಡ ಆ ಕಾರ್ಯಕ್ರಮ ಕಾರ್ಯಕ್ರಮ ಕೊಡ್ದಾಯ ಬಕ್ಕ ಜನಕ್ಕಲ್ನ ಒಂಜೊಂಜಿ ಪಾತ್ರಕ್ಕೆ ಏನಾಗ ಇಂಕ್ಲಿಗೆ ಅದನ್ನ ಒಂಜಿ ಮನಸ್ಸು ಡಾಂಡ್ ಈ ಕಾರ್ಯಕ್ರಮ ಖಂಡಿತ ದುಂಬಗೆ ಹಿಟ್ಟಾಪುನು ಪನ್ಪಿನ ಒಂಜಿ ಉದ್ದೇಶಡು ಐಡ್ದು ಬಕ್ಕ ಇಂಕ್ಲ ಕಾರ್ಯಕ್ರಮ ಕೊರ್ನಿ ಚೆನ್ನೈಡ್ ಒಂಜಿ ಹಾಂಗ್ಕಾಂಗ್ದ ಡಾನ್ಸ್ ಸ್ಕೂಲ್ ದಕ್ಲು ಚೆನ್ನೈಡ್ ಕಾರ್ಯಕ್ರಮನ ಅರೇಂಜ್ ಮಾಡ್ತೇವೆ
ಅವಳು ಎಂಕ್ಲು ಕಾರ್ಯಕ್ರಮ ಕೊರ್ರೆ ಪೋನಾಗ ಸಭೆಟ್ ಒಂತೆ ಜನಸಂಖ್ಯೆ ಒಂತೆ ಕಮ್ಮಿ ಇತ್ತು ಒಂಜಿ ಜಾಸ್ತಿ ಪಂಡದ ಇರೇ ಗೊತ್ತುಪ್ಪು ಭರತನಾಟ್ಯ ಅಂತ ಪಂಡ ಜನಸಂಖ್ಯೆ ಕಮ್ಮಿ ಬರ್ಪುಂಡು ಜನಸೇರಣೆ ಕಡಿಮೆ ಅಂಚಾದ ಆನಿ ಒಂಜಿ ಜಾಸ್ತಿ ಗೆಂತನ ಒಂಜಿ 50 ಜನ ಒಪ್ಪೇರು ಇಡೀ ಹಾಲ್ಡ್ ಮಲ್ಲ ಆಡಿಟೋರಿಯಂ ಇತ್ತಂಡು ಅಂಡ ಸುರೂತ ಸಾಲಡು ಕುಲ್ದಿನ 2 ಜನ ಅಕ್ಲು ಒಂಜಿ 1000 ಜನೋಡ್ದು ಮಿತ್ತಿತ್ತೇರು ಅಕ್ಲು ಆ ಹಿಡ್ದು ಮಿತ್ತದ ಒಂಜಿ ವೆಯ್ಟ್ ಇತ್ತು ಅಕ್ಲು ಏರಿಂದ ಪಂಡ ಪದ್ಮಭೂಷಣ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಧನಂಜಯನ್ ದಂಪತಿಲು ಅಂಚಾದ ಅಕ್ಲು ಕುಲು ಒಂದಿತ್ತೇರು ಎಂಗ್ಲೇ ದಾದನ ಉಲಾಯ್ಡು ಒಂಜಿಲಿ ತಿಪ್ಪೋಡಿಗೆ ಹಿರಿಯ ಗುರುಕುಲ್ನಕ್ಲಿ 80 ವರ್ಷ ಕರೀಂಡ್ ಅಕ್ಲೆಗೆ ದಾದನ ಒಂಜಿ ರೀತಿ ಪೋಡಿಗೆ ಮುಕ್ಲೆದ್ರು ಎಂಚೆ ಎಂಕ್ಲು ಮನ್ಪುನು ಎಂಕ್ಲು ಈತೆಯಲ್ಲಿ ಹಾಕ್ಲು ದಾದನ ತಪ್ಪು ನಾಡುವೇರ ದಯಪಂಡ ಎಂಕ್ಲು ಮನ್ಪುನ ತಪ್ಪು ಮಾತು ಸರಿಯಿಂದ ಎಂಕ್ಲು ಮನ್ಪೂಜ ತಪ್ಪು ಸಾಧಾರಣ ಉಂಟು ಅಂಚಾದು ಅವಳು ಪ್ರದರ್ಶನ ಪ್ರದರ್ಶನ ಕೊಡ್ದು ಪ್ರದರ್ಶನದ ಎಂಡ್ಗೆ ಮಂಗಳಂ ಬನ್ನಾಗ ಆರ ಲಕ್ಕದುಂಟು ತಾಟಿ ಬೊಟ್ಟದು ಶಬಾಷ್ ಎಂದು ಪಂಡೇರು ಎಂಕ್ಲೆಗೆ ಅವೇ ಆಡ್ದನು ಹಿಡ್ದೊಕ್ಕ ವೇದಿಕೆಗೆ ಬತ್ತದ ಪಂಡೇರಾರು ನಿಕ್ಲು ಮುಲ್ತುರ್ದೇನೇನು ಆರಂಭ ಮನ್ಪುಲೆ ನಿಕ್ಲು ಪಿರ ತಿರ್ಗ ತುಯ್ಯರ ನಿಕ್ಲೆ ತಿಕ್ಕುಜಿ ನಿಕ್ಲು ನನಲಾತು ದುಂಬು ಪೋಪರ್ ಅಂತ ಪಂಡೇರು ಖುಷಿಟ್ ಪಂಡೇರು ಅವೇ ಯಾರನ್ನ ಎಂಕ್ಲಿಗೆ ಅಲ್ತಿಡ್ದ ಬಕ್ಕ ಓಲೋಲು ಮಾತ ಪೋದು ಕಾರ್ಯಕ್ರಮ ಕೊರಿಯಾನ ಮಾತ ಆಂಧ್ರ ಪ್ರದೇಶದೊಳು ಲಾಸ್ಟ್ ಟೈಮ್ ಪೋದು ಕಾರ್ಯಕ್ರಮ ಕೊರ್ದಾರ್ನಾಗ ಇಡೀ ಸಭೆನೇ ಲಕ್ಕದುಂಟು ಎಂಕ್ಲಿಗೆ ತಾಟಿ ಬೊಟ್ಟುನು ಅವೇ ಯಾನು ಎಕಡೆ ಒಂಜಿ ಪಂಡ ಪ್ರಾಯದಾರ ಬತ್ತೇನೆ 40 ವರ್ಷದ ಸರ್ವಿಸ್ ಯಾನು ಈತನ ಟೆನ್ಷನ್ ಕಾರ್ಯಕ್ರಮ ತೋತಿಜಿನ್ ಅವೇ ಬಾಂಬೆಡ್ ಒಂಜಿ ಕಡೆ ಕಾರ್ಯಕ್ರಮ ಕೊರ್ರೆ ಪೋನಾಗ ಹೊರ್ತಿ ಪೊಣ್ಣು ಸಭೆಡ್ದು ಬರ್ತದೆ ಎಂಕ್ಲು ಕಾರ್ಯಕ್ರಮ ಪೊರ್ದು ಪಿದಾಯ ಪನ್ನ ಹೊರ್ತಿ ಸಭೆಡ್ದು ಬರ್ತದೆ ಅಲ್ಲಿ ಆ್ಯಕ್ಷನ್ ಮಂತಲ್ಲ ಎಂಗೆ ಪಾತ್ರ ವರ್ಡಿಂಗ್ಸ್ ಇಜ್ಜಿ ಪಂದ ಆ್ಯಕ್ಷನ್ ಮಂತದ ಎಂಗ್ಲು ರಡ್ಜಂತ ಕಾರಿಗೆ ಬುಡ್ದು ಪೋಯಲ್ ಅಂಚಿನ ಅನುಭವಲು ಮಸ್ತ್ ಉಂಡು ಲಾಸ್ಟ್ ಟೈಮ್ ಎಂಕ್ಲು ಬಾಂಬೆಡ್ ಕಾರ್ಯಕ್ರಮ ಕೊರ್ರೆ ಪೋನಾಗಲ ಅಂಚನೆ ಅಕ್ಲು ಕೆಲವು ಜನಕ್ಕಲು ಕಣ್ಣಡ್ ನೀರು ಅರಿಪಂದುಲ್ಲೇರು ಎಂಕ್ ನಂಬೇರ ಆಪುಜಿ ಬಿಲೀವ್ ಮನ್ಪೇರ ಆಪುಜಿ ಯಾನ್ ಕಣ್ಣು ಮುಚ್ಚಂದ ನಿಕ್ಲ ಕಾರ್ಯಕ್ರಮ ತೂಯಿ ಐನ್ ಮಾತಕ್ಕೇನಾಗ ಯಾನೊಂದು ಯಾನು ಸೃಷ್ಟಿವಂತ ಪಾತ್ರನೇ ಆತ ಅಕ್ಲೆ ಇಂಚಿನ ಪಂತೇರ ಐನೇ ಪಾತ್ರ ಅಂದಲ್ಲ ಸೊ ಐನ್ ಮಾತಕ್ಕೇನಾಗ ಎಂಕ್ಲೆ ದಾದನ ಎಂಕ್ಲೆ ಆ ಸಂದರ್ಭದ ಎಂಕ್ಲ ಕಣ್ಣಡ್ಲ ಹೊರ ನೀರು ಬತ್ತು ಹೋಗ್ಕೊಂಡು ದಯಪಂಡ ಮಸ್ತ್ ಎಫರ್ಟ್ ಪಾಡ್ದ ಇದು ಕಾರ್ಯಕ್ರಮ ಕೊನೆಡ್ದ ಹತ್ರ ಎಡ್ಡೆಡ್ಡೆ ರಿವ್ಯೂಸ್ ಭಾವನಾತ್ಮಕವಾದ ಪ್ರತಿಕ್ರಿಯೆಲು ಬಣ್ಣಗ ಐಟ್ಲ ಈರ್ ಬಣ್ಣಿನಂಚಿನ ವಿದ್ವತ್ಪೂರ್ಣ ದಂಪತಿಲು ಕುಲ್ಲುದು ತೂದು ಅಕುಲು ಲಂಕದಂತದ್ದು ಶಾಬಾಸ್ವೀರಿ ಕೊರ್ಪೇರು ಬಣ್ಣಗ ಅವೊಂಜಿ ನೂದು ಪ್ರಶಸ್ತಿ ಇರ್ದಿಲ್ಲ ಹೆಚ್ಚಿನ ಒಂಜಿ ಅರ್ಹತೆ ತಿಕ್ಕಿಲೆಕ್ಕ ಆ ಪುಣ್ಯಕ್ಲಿಗೆ ಅಂಚಿತಿನ ಉಮೇದದ ಅನುಭವಲು ಪೂರ ಕಡೆಟ್ಲಾತನು ಈತು ಪೂರ ಅನುಭವಲ ಅನಗ ನಿಕ್ಲೆ 2 ಜನಕ್ಕಾದ ಏತು ಪ್ರಶಸ್ತಿಲು ಪುರಸ್ಕಾರಲು ತಿಕ್ಕದಿಲ್ಲ ಐತೆ ಪ್ರಶಸ್ತಿಲು ಹೆಚ್ಚಿನವು ಎಂಕ್ಲೆ ಬೈದನು ಅಂಡ್ ಅವು ಎಂಕ್ಲೆಗೆ ಬೈದನು ಪನ್ಪುನ ಎಂಕ್ಲೆ ಮಂತ್ರನಾಟ್ಯಕಲ ಗುರುಕುಲಗೆ ಬೈದನಂದು ಎಂಕ್ಲೆ ಪಂಡ್ರೆ ಇಷ್ಟಪಡೆಪ ದಯನ್ ಪಂಡ ಅರೆಗಿತ್ತ ಎಂಕ್ಲೆ ತಿಕ್ಕದ ಪ್ರಶಸ್ತಿ ಇಡು ಇತ್ತ ಶುರುಕಾದ ಅರೆಗೆ ಕೊಚ್ಚಿನ ತಿಕ್ಕದ ನಾಟ್ಯ ಪ್ರವೀಣ ಪ್ರಶಸ್ತಿ ಆದುಪ್ಪು ಜನಪದ ಬಂಧು ಪ್ರಶಸ್ತಿ ಆದುಪ್ಪು ಲಾಸ್ಯ ನೃತ್ಯ ನಟೇಶ ಪುರಸ್ಕಾರ ವಾರೆ ನಮ್ಮ ಪದ್ಮಭೂಷಣ ಪುರಸ್ಕೃತ ಧನಂಜಯನ್ ಆರೆ ಯಾರನ್ನ ಕೈಯಾರ ಕೊಡ್ತೀವಿ ನಾವು ನೃತ್ಯ ಪ್ರಿಯ ಅಂಚನೆ ನೃತ್ಯ ಶಿರೋಮಣಿ ಪ್ರಶಸ್ತಿ ಅಂಚನೆ ಹಲವಾರು ಪ್ರಶಸ್ತಿಗಳು ಮಾತ್ರ ಬೈದನು ಎಂಕ್ಲೆಗೆ ಅರೆಗೆ ಎಲ್ಲ ಒಟ್ಟಿಗೆ ಅದು ನಿಕ್ಲೆಗೆ ಒಟ್ಟಿಗೆ ಅದು ಬೈದಿನ ಪ್ರಶಸ್ತಿ ಲೇತುಂಡು ಒಟ್ಟಿಗೆ ಅದು ಬೈದಿನಿ ಇಂಗ್ಲೆಂಡ್ ಐನಾದಿ ಪ್ರಶಸ್ತಿ ಅಂತೂ ದೇಶದ ಬೇತೆ ಕಡಿಟ್ಟು ನಿಕ್ಲೆ ಈ ನಾಟ್ಯ ಪ್ರಕಾರನು ತೂದು ಕಲೆತ ಒಂಜಿ ಹಿರಿಮೆನ್ನು ತೂದು ನಿಕ್ಲೆಯನ್ನು ಪ್ರಶಸ್ತಿ ಕೊಡ್ದು ಗೌರವಿಸದೇರು ಇತ್ತೆ ಇರೆಗು ಮುರಾಣಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ಒಂಜಿ ಬತ್ತನು ಅರ್ಹವಾದೇ ಮಂತ್ರನಾಟ್ಯ ಕಲಾ ಗುರುಕುಲ ಸಂಸ್ಥೆದ ಒಂಜಿ ಸಾಧನೆಗೆ ತಿಕ್ಕಿನ ಪ್ರಶಸ್ತಿಯಿಂದ ಬನಲಿ ಎಂಚಿನ ಆಂಡಿ ಇರೆಗೆ ಈ ಪ್ರಶಸ್ತಿ ತಿಕ್ಕಿನಾಗ ಒಂದು ಪ್ರಶಸ್ತಿ ದೆತ್ತೊನ್ನ ಮಲ್ಲತ್ತು ಇದು ಯಾನು ಸಾಧನೆ ಮಂತಿನ ಒಂದು ಇಲ್ಲಿ ಒಂದು ಮರಳದಲ್ಲಿ ಕಾಣದಾಗ್ತದೆ ನನ್ನ ಕೂಡ ಸಾಧನೆ ಮನ್ಪೆರಕು ಬೆಟ್ಟದಾಗ್ತದೆ ಅದನ್ನು ಈ ನಾವು ಪ್ರಶಸ್ತಿ ಕೊರ್ಪುನ ಮಲ್ಲತ್ತು ಪ್ರಶಸ್ತಿ ತಿಕ್ಕಿನ ಬೆಟ್ಟಿಗೆ ಇಂಕ್ಲ ಕುಡಲ ಒಂಜಿ ಜವಾಬ್ದಾರಿ ಜಾಸ್ತಿ ಆಪ ಕುಡಲ ನಮ್ಮ ಕೆಲಸ ಮನ್ಪುಗ ಪನ್ಪುನ ಚಿತ್ರ ಒಂದು ಉಮೇದ್ ನಮಗೆ ಬರ್ಪುನ ಅಂಚದು ಈ ಎನ್ನ ಪ್ರಶಸ್ತಿನ ಎನ್ನ ಮಾತಾಪಿತರರಿಗೆ ಅಂಚೆ ನನ್ನ ಗುರುಕುಲೆಗೆ ಅಂಚೆ ನನ್ನ ಬಂಧು ಬಾಂಧವರಿಗೆ ಎನ್ನೊಟ್ಟಿಗೆ ಉಪ್ಪುನಕ್ಲೆಗೆ ಅಂಚೆ ಇಂಕ್ಲ ಪ್ರೀತಿದ ಗುರುಕುಲದ ಶಿಷ್ಯರಿಂದ ಒಬ್ಬ ಪೋಷಕರು ಇಂಕ್ಲ ಬಂಧು ಮಿತ್ರರು ಸಂಘ ಸಂಸ್ಥೆ ಆದಿಪ್ಪಡು ಹತ್ತು ನಾಡು ಇಂಕ್ಲ ಊರ ಎಂಕ್ಲೆಗ್ ಪ್ರೀತಿ ಕೊರ್ಪುನ ಎಂಕ್ಲ ಮಿತ್ರರಾದ ಕೂಡ ಅಕ್ಲೆ ಪೂರ ಇಂದ ಸಮರ್ಪಣೆ ಕಿರಣ್ ದಾದ ಪನ್ಪರ್ ನಿಖಲ್ ಒಂಜಿ ಸಂಸ್ಥೆದ ನಾಟ್ಯ ಗುರುಕುಲೆಗೆ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದನು ಪ್ರಶಸ್ತಿನ ಪನ್ನಾಗ ಯಾನ ಕಡೆ ಪನ್ಲಕ್ಕನೆ ಎಂಕ್ಲೆಗೆ ಅರಗಿತ ಎಂಕ್ಲ ಸಂಸ್ಥೆಗೆ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಪ್ರಶಸ್ತಿಲಿ ಬೈದನು ರಾಷ್ಟ್ರ ಮಟ್ಟೋಡು ಬೈದನು
ರಾಜ್ಯ ಮಟ್ಟೋಡು ಬೈದನು ಆಡ ಜಿಲ್ಲಾ ಮಟ್ಟೋಡು ಕಡೆಗೆ ಬರ್ತಾನೆ ಒಂದು ಎಂಕ್ಲು ಪನೋಲಿ ದೇಪಣ್ಣ ಮಾತಿರ್ಲೆ ಮುಲ್ತುಡ್ದು ಅಂಚ ಪೋಣದ ಎಂಕ್ಲಿಗೆ ಅಂಚ ಪ್ರಶಸ್ತಿ ಬರ್ತಾನೆ ಆಡ ಮಸ್ತ್ ಪ್ರಶಸ್ತಿಲು ಬೈದನು ಏನು ಎಂಕ್ಲು ಓಲ್ಲ ರಿವೀಲ್ ಮನ್ಪೇರ ಪೋತಿಜ ಅವು ಇಂಕ್ಲು ಅವು ಬೈದನು ಒಂದು ಬೈದನು ಅಡತೆ ಈ ಪ್ರಶಸ್ತಿ ಬತ್ತಿ ನಾವು ಒಂದು ಮಲ್ಲ ಪ್ರಶಸ್ತಿಯಿಂದ ಪನೋಲಿ ಜಿಲ್ಲಾ ಮಟ್ಟೋಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಂಡಲ್ಲ ಒಂದು ಬಾರಿ ಒಂದು ವೆಯ್ಟ್ ಉಪ್ಪು ನಂಚಿನ ಒಂದು ಪ್ರಶಸ್ತಿ ಎಂಕ್ ಬಾರಿ ಒಂದು ಆಸೆ ಇತ್ತು ದುಂಬುಡು ದಿಂಚಲು ಮೇರೆಗ ಒಂದು ಪ್ರಶಸ್ತಿ ಬರೋಡು ಬಂದು ಬಾರಿ ಒಂದು ಆಸೆ ಇತ್ತೇನೆ ಅರೆಗೆ ಬರ್ನ ಅವು ಮಾತ ಬುಡ್ಚಿ ಎಂಕಂದ ಆತೆ ಪನೊಂದಿತ್ತೇನಂತಂದೆ ಹೆಂಗೆ ಬರೋಡು ಒಂದು ಬಾರಿ ಒಂದು ಆಸೆ ಇತ್ತು ನಲ್ಲ ಕಡೆಕೆಲ್ಲ ಬತ್ತಂಡು ಬಾರಿ ಒಂದು ಖುಷಿತ ವಿಚಾರ ಇತ್ತೆ ಮಂತ್ರನಾಟ್ಯ ಕಲಾ ಗುರುಕುಲ 5 ವರ್ಷದೊಂಜಿದ್ದು ಆಜನೇ ವರ್ಷಡು ದುಂಬರಿಯೋದುಂಡು ಅಕೇರಿಗಾದೆ ಅನ್ಕೇನುನಿ ಈ ಸಂದರ್ಭಡು ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ನಿಕ್ಲೆ ಬೇತೆ ಉಭಯ ಪ್ರಶಸ್ತಿ ಬತ್ತನಲ್ಲ ಪುಟ್ಟಿನ ಊರುಡು ಒಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬಂದಾಗ ಭಾರಿ ಮಲ್ಲ ಪ್ರಶಸ್ತಿ ದಯಪಂಡ ಜಿಲ್ಲೆಡು ನಿಕ್ಲೇನು ಗುರುತಿಸಾದು ನಿಖಲ್ನ ಈ ಸಾಧನೆಯನ್ನು ಗುರುತಿಸೋದು ಜಿಲ್ಲೆಡು ಇಂಚಿತ್ತಿನ ನಾಟ್ಯ ಗುರುಕುಲಗಳು ಜಿಂಜೋಲೇರು ನಿಖಲ ವಿದ್ವಾನ್ ಮೋಹನ್ ಮಾಸ್ಟರ್ ಕೈತಲ್ ಕಲ್ತಿನಕುಲೆ 150 ಜನ ಹೆಚ್ಚ ಮೂಲು ನೆಟ್ಟುಲೇರು ಅಂಚಿತ್ತಿನ ನೆಟ್ಟು ನಿಕ್ಲಿಗೆ ಒಂಜಿ ಎಲ್ಲಿಯ ಪ್ರಾಯೋಡೆ ವಿದ್ವಾನ್ ಶ್ರವಣ ಉಳ್ಳಾಳ್ರಿಗೆ ಪ್ರಶಸ್ತಿ ಬೈದಿನ ಮಲ್ಲ ಪ್ರಶಸ್ತಿಯೇ ಪನೋಲಿ ದಯಪಂಡ ಈತ ಜನತ ನಡುಟು ಶ್ರವಣ ಉಳ್ಳಾಲಿ ನೀ ತೋಜಿದೇರು ಅಂಚೆಪ್ಪನಾಗ ನನ್ನ ದುಂಬುದ ಕಾನ್ಸೆಪ್ಟ್ ಹೆಜ್ಜಿನ ಉಂಡು ನನ್ನ ದುಂಬುದ ಕಾನ್ಸೆಪ್ಟ್ಲು ದಾದಾ ಅನ್ಪಂಡ ಎಂಕ್ಲು 5ನೇ ವರ್ಷದ ದ್ಯೋತಕವಾದ 5 ಕಾರ್ಯಕ್ರಮ ಈ ವರ್ಷ ನಮ್ಮ ಜೀವನದ ಗುರುಕುಲ ಉತ್ಸವ ಪ್ರತಿ ವರ್ಷ ಅಂತಾರಾಷ್ಟ್ರೀಯ ಗುರುಕುಲ ಉತ್ಸವ ಹನುಮಂತ ಅಂತಾರಾಷ್ಟ್ರೀಯ ನೃತ್ಯ ಉತ್ಸವ ಐಕೊಂದು ಎಡ್ಡ ರೆಸ್ಪಾನ್ಸಿಲ್ ಮಾತ ಬರೋದುಂಡು ದಯಪಂಡ ದೇಶ ವಿದೇಶದ್ದು ಅಪ್ಲಿಕೇಶನ್ಸ್ ಮಾತ ಬರೋದುಂಡು ಆರ್ಟಿಸ್ಟ್ ನಕ್ಲು ಮಾತ ಕೇನೊಂದುಲೇರು ಎಂಕ್ಲೆ ನಿಕ್ಲಿನ ಫೆಸ್ಟಿವಲ್ ಡೇ ಎಂಕ್ಲಿ ಡಾನ್ಸ್ ಮನ್ಪೋಡು ಅಂಚ ಮಸ್ತ್ ಅಪ್ಲಿಕೇಶನ್ಸ್ ಬರೋದುಂಡು ಅಂಚ ಈತ 5 ವರ್ಷ ಕಂಪ್ಲೀಟ್ ಆತ ಅಂತ ಬರ್ಪಿನ ವರ್ಷ ಎಲ್ಲ ಎಂಕ್ಲೊಂದು ಜನವರಿ ಫೆಬ್ರವರಿ ಆ ಟೈಮಿಡ ದಿವೋಡೊಂದುಲ್ಲ ಕಾರ್ಯಕ್ರಮನು ಅಂಚನೆ ಐತ 5ನೇ ವರ್ಷದ ದ್ಯೋತಕವಾದ 5 ಕಾರ್ಯಕ್ರಮ ಕೃತಾರ್ಥ ದುಪ್ಪು ವೃಕ್ಷ ಉತ್ಥಾನ ಮಂತ್ರಾರ್ಪಣಂ ಬೊಕ್ಕೊಂಜಿ ಸಂಭ್ರಮ ಪನ್ಪಿನ ಕಾರ್ಯಕ್ರಮ ಈ ನವಂಬರ್ ತಿಂಗೊಳ್ಳೆ ಎಂಕಲ್ ಮನ್ಪೊಡೋದಿಲ್ಲ ಈ ದೀಪಾವಳಿಗೆ ಮನ್ಪೊಡೋದಿತ್ತ ಒಂಚೂರು ದುಂಬು ಮಂತೊಂದಿಲ್ಲ ಒಂಚೂರು ಈ ರಾಜ್ಯೋತ್ಸವ ಬತ್ತಿನ ಹಿಡ್ದಾದ್ರೆ ಎಂಕ್ಲಿಗೆ ತಯಾರಿ ಮನ್ಪೇರ ಆವೊಂದಿಜ್ಜಿ ಅಂಚಾದ ನನ್ನ ದುಂಬೋಗಿಲ ಮಸ್ತ್ ಬೇತೆ ರೀತಿದ ಕಾರ್ಯಕ್ರಮ ಅವು ಸಮಾಜಮುಖಿಯಾದ ಉಪ್ಪಡು ಅತ್ತು ನೃತ್ಯ ಕಾರ್ಯಕ್ರಮಲು ಉಪ್ಪುಂಡು ಐಟು ಸಮಾಜಮುಖಿ ಸಂದೇಶವುಲ್ಲ ಎಂಗ್ಲ ಕಾರ್ಯಕ್ರಮ ಉಪ್ಪುಂಡು ಶ್ರವಣ ಕೇರಿಗೆ ಎಂಚಿನ ಸಂದೇಶ ಕೊರ್ರ ಬಯಸಲು ಅವೇ ನಮ್ಮ ನಾಟ್ಯ ಪಂಪುನಂಚಿತ್ತಿನ ಒಂಜಿ ಮಲ್ಲ ಕಲೆ ಒಂಜಿ ದೈವಿಕವಾಯಿನಂಚಿನ ಕಲೆ ಇತ್ತ ಯಾನೆ ಎನ್ನ ಕಣ್ಣಾರನೆ ತೂವೊಂದುಲ್ಲ ಈ ನಮ್ಮ ಭರತನಾಟ್ಯ ಪಂಪುನಂಚಿತ್ತಿನ ಎಡುಪ್ಪುನಂಚಿತ್ತಿನ ಆ ಅಂಶಲುದಾದ ಅಂಚಿನ ಆ ಸನಾತನಡು ದುಂಬುಟಿಂಚ ಬೈನ ಆ ಭರತ ಮುನಿ ಎಂಚಿನ ಪೂರ ಪಂತೆರ ಶಾಸ್ತ್ರಡು ಐನ್ ಪೂರಿತ ನಮ್ಮ ಬುಡೊಂದು ಬರೋದಿಲ್ಲ ಈ ನಮ್ಮ ಜೋಕುದಾದ ಬಂಡ ಪೂರ ಈ ಭರತನಾಟ್ಯ ಬೇತೆ ಪ್ರಾಕಾರಲಿನ ಪೂರ ಸೇರ್ಸದು ಭರತನಾಟ್ಯದ ಡ್ರೆಸ್ ಪಾಡ್ದು ಒಂಚಿನ ಪೂರ ಮಂತೊಂದುಲ್ಲೆ ರಂಚದ ಅಂಚಿನ ಕೂಡ ದುಂಬಗ ಆವಂದೆ ಆ ಭರತನಾಟ್ಯ ಪಂಪುನಂಚಿತ್ತಿನ ಕಲೆ ಶುದ್ಧವಾದೇ ದುಂಬದ ಪೀಳಿಗೆಗೆ ಅವು ತಿಕ್ಕೋಡು ಅಂಚನೆ ಇಂಚಿನ ನಮ್ಮ ನಾಟ್ಯ ಸಂಸ್ಥೆಲು ಕುಡಾತ್ ಬರ್ತದು ಪೂರ ಜೋಕ್ಲಿನ ಪೂರ ಎಡ್ಡ ರೀತಿ ಕೊನೋಡು ಅಂತ ಆಸೆ. ಆತ್ಮೀಯ ವೀಕ್ಷಕ ಬಾಂಧವರೇ ಹೊಸಕುರಲ್ದ ಈ ಒಂದು ವಿಶೇಷ ಪಾತ್ರಕತೆಟು ಮಂತ್ರನಾಟ್ಯ ಕಲಾ ಗುರುಕುಲ ಸಂಸ್ಥೆದ ನಾಟ್ಯ ಗುರುವಾದ ವಿದ್ವಾನ್ ಶ್ರವಣ್ ಉಳ್ಳಾಲ್ ಅಂಚನೆ ಅರೆಗೆ ಆ ಸಂಸ್ಥೆಗೆ ಕಾರ್ಯದರ್ಶಿಯಾದ ಅರೆಗೆ ಬೆರಿ ಕೊಡ್ದು ಅಂತಿದ್ದು ಆ ಸಂಸ್ಥೆಯನ್ನು ಬಳಪಾಯರ ಕಾರಣ ಒರಿ ಆಯ್ನಂಚಿನ ಶ್ರೀಯುತ ಕಿರಣ್ ಉಳ್ಳಾಲ್ ರಡ್ಜನೆಲ್ಲ ಬತ್ತದೀನಿ ಈ ಪಾತ್ರಕತೆಟ್ ತಂಕೆಲ್ಲ ಮಂತ್ರನಾಟ್ಯ ಕಲಾ ಗುರುಕುಲ ಸಂಸ್ಥೆದ ಬಗೆಟ್ ವಿದ್ವಾನ್ ಶ್ರವಣ್ ಉಳ್ಳಾಳ್ರೆಗೆ ಆ ಒಂದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದಿನ ಬಗೆಟ್ ತಂಕೆಲ್ಲ ಅನುಭವಲೇನು ಖುಷಿಲೇನು ರಾಜ್ಯಡೋರ್ಮೆ ಕೊರ್ನ ಅಂತಾರಾಷ್ಟ್ರೀಯವಾದ ಕೊರ್ನ ಪ್ರದರ್ಶನದ ಬಗೆಟ್ ಪಟ್ಕೊಂಡೇರು ಇಂಚಿತ್ತಿನ ಆ ಒಂದು ಅವಕಾಶಗಳು ನಿರಂತರವಾದ ಆಕಲ ಸಂಸ್ಥೆಗೆ ತಿಕ್ಕಾಡು ಇಂಚಿತ್ತಿನ ಪ್ರಶಸ್ತಿಲು ನನಲಾತು ವಿದ್ವಾನ್ ಶ್ರವಣ್ ಉಳ್ಳಾಳ್ರೆಗೆ ಅರ್ನೊಟ್ಟಿಗೆ ಪುನಂಚಿನ ಕಿರಣ್ ಉಳ್ಳಾಳ್ರೆಗೆ ತಿಕ್ಕಾಡು ಪಣ್ಣೊಂದು ಪಸಕುರಲ್ ಬಳಗದ ಪರವಾದ ಮಾತ ವೀಕ್ಷಕ ಬಂಧುಗಳ ಪರವಾದ ಆಕಲಿಗೆ ಅಭಿನಂದನೆ ಸಂದ ಒಂದು ಈ ಪಾತ್ರಕಥೆಯಲ್ಲಿ ಉಂತ ಒಂದಲ್ಲ 2 ಜನಕ್ಕಲ ಸೊಲ್ಮೇಲು.